ಕಂಬ ಬೂರ್ಲೆ ಅನ್ರಪ್ಪ ಪೋಡ ಸರ್ ಈರದಾಯಕ್ ಹೋಗಿನಿ ಕಂಬ ಬುಂಡ ಲೈನ್ ಮ್ಯಾನೇಜರ್ ಅಲ್ಪ ಕಂಬಗಳು ಎಂಕ್ಲ ಆತ ಸಂಬಂಧ ಉಂಟು ಬೇರೆ ಯಾನು ಪೋಯ್ತಿಂದ ಕಂಬಲ ಹಕ್ಕುಜಿ 4 ಗಂಟೆಗೆ ತನ್ನ ಬಯ್ಯ ಪುರ್ತು ಒಂಜಿ ಕಂಬ ಬತ್ತದ ಡಬ್ಬ ಬುಡ್ ಅಯ್ಯೋ ಕಂಬ ಬೂರ್ನ್ಯ ಅವು ಎಂಚ ಸರ್ ಕಂಬ ಬೂರ್ನಿ ಮಂಡ ಕಂತು ಬಾಡ್ನಿ ಕಂತು ಓಕೆ ಕುರ್ದೊಟ್ಟು ಬೆಳಗಲಿ ಬಂಡತಿ ಆಹಾ ಓಕೆ ಅವೇ ಕಂಬ ಆನಿ ಬತ್ತು ಓಹೋ ಆನಿ ಸುರೂಟಿ ಯಾನು ಐಕೆ ತಾರೆ ಕೊಡು ವಾವ್ ಕಂಬಲಕ್ಕೂ ಹೆಚ್ಚಾದ ಜನಕ್ಕೂ ಪುಗೆಲತೆ ಕೊರ್ಪಿನಿ ಸರ್ ಇರ್ ತರೆದೇ ಕೊರ್ನಿ ಪುಗೆಲ್ ಕೊರ್ನ ಕೈ ಮುಗಿಯರ ಪುಂಡ ಓಹೋ ಅಂಚತೆ ಕೈ ಮುಗಿಯಚ್ಚಿ ಯಾನು ಇಂಚ ತಾರೆ ಕೊರ್ನಿ ಫಸ್ಟ್ ಪೋಸ್ಟಿಂಗ್ ಆಯ್ನೆ ಕಂಬೋಡು 5 ವರ್ಷ ತುಂಬುದೆ ಮೇರೆ ತೆಂಗಿನ ತುಂಬುದಿನಿ ತೆಂಗಿನ ದಾದ ತಿಂಕ್ ಮಲ್ತಾರ ತುಂಬುನಿ ಮಣ್ಣ ಒಂಚೂರು ಚೀಪು ಮೇತ ವರ್ಡಿಂಗ್ ಉಂಡು ಚೆತ್ತು ಸರ್ ಗೊತ್ತಾ ಯಾನು ಎಂಚಿನ ಮಾರ್ರೆ ಸರ್ ಅಂಚ ಬರೋ ಎನ್ನೋ ಚಾವೆ ಥಿಂಕಿಂಗ್ ಎಡ್ಡಾತಾವ್ ಮಾತ ಅಂಚತ್ ಸರ್ ಮಸ್ತ್ ಬಂಗೋಡ್ ಬೈದಾರ ಇರು ಮಸ್ತ್ ಬಂಗೋಡ್ ಬತ್ತನ ತುಂಬುನೆ ಅಂಚತ್ ತುಂಬುದು ಮಸ್ತ್ ಬಂಗೋಡ್ ಬೈದಾರು ಈ ಒಂಜಿ ಸ್ಟೇಜ್ ಅಂಚೆ ಬಂಡ ಒಂಜಿ ಖುಷಿ ತಿಳ್ತೀನಿ ನಾನು ಓಕೆ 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 5 ವರ್ಷ ತಿಂಚಿ ಕಂಬ ತುಂಬುದೆ ಯಾನು ಬೊಕ್ಕ ಲೈನ್ ಮ್ಯಾನ್ ಐನ್ ವೇರಿ ಲೈನ್ ಮ್ಯಾನ್ ಬಂಡ ಇಟಿ ನಂಬರ್ 1 ಲೈನ್ ಮ್ಯಾನ್ ಯಾನಿ ಯಾನಿತ್ತು ಒಂಜಿ ಕರೆಂಟ್ ಇಜ್ಜಿ ಓಲ ಬ್ಲಾಕ್ ಆತರ ಬಂಡ ಕಂಬಡೆ ಪಾಸ್ ಆವೊಂದಿತ್ತೆ ಕಂಗಡ್ ಲಾಗಿದ್ದೀರಾ ಅಂದ್ ಸರ್ ಅವೇ ಸೇಮ್ ಆತ ಸ್ಪೀಡ್ ಹಿಡಿತಾರೆ ಶಬ್ಬಾಸ್ ಬಾರಿ ಸ್ಪೀಡ್ ಹಿಡಿತಾರೆ ಇದು ಯಾನ ಆ ಟೈಮ್ ಸರ್ ಅದಾಗ ಫೋನ್ನಾಗ ಒಲ್ಲ ಕರೆಂಟ್ ತಾಗೊಂದಿತ್ತು ಕೈಕ್ ಪುರ ಯಾನ ಇನ್ಮತ್ತ ಲೆಕ್ಕೋ ತೆಪ್ಪುಜಿ ಜರತೆ ಯಾನ್ ಗ್ಲೌಸ್ ಕೈಟ್ ತೆಪ್ಪುನೆ ಚ ಪಂಡ ಇರೇನ್ ತೂನ ಕರೆಂಟ್ ಬೋಡಿ ಉಂಡು ಊಡ್ ಪಂಡ ನಮ್ಮ ತುಯಿಲೆಕ್ಕ ತೂಯಿರಕ ಅಂದ ನಮ್ಮ ಕರೆಂಟ್ ನಮ್ಮ ಬಗ್ಗಾರ ಗೊತ್ತು ಬೋಡು ಸವಾಲ್ದ ಮಿತ್ತು ಸವಾಲ್ ಬರೋದುಂಡು ಸರ್ ಮುಂಚಿನ ಕೋರ್ದಾಟ ಸರ್ ಈ ಲಾಕ್ ಡೌನ್ ಅದು ಈಗಲು ಜನಕುಲೇನ್ ಮಸ್ತ್ ಮಂಗೆ ಮಲ್ಪರ್ಗೆ ಏರ್ ಬಂದು ಸರ್ ಯಾನ್ ಬಣ್ಬಿನೈತು ವಾಟ್ಸಪ್ ಜನಕುಲ್ ಬಣ್ಪೇರು ಅಂದ ಎಂಗಲ ಟಿವಿ ಇಡ್ಲ ಮಸ್ತ್ ಕ್ವೆಶ್ಚನ್ ಬರ್ತದೆ ಯಾನ್ ಸರ್ ಯಾನ್ ಇತ್ತ ಎಂಕಲ್ಲ ಟೆಲಿಫೋನ್ ಲೈನ್ ಓಪನ್ ಮಲ್ತಂಡ ಎಂಕಲ್ಲ ಒಂಜಿ ಗಲ್ಗೆದ ಪುರ್ಸೋದು ಬಂದು ಆತ ಕಂಪ್ಲೇಂಟ್ ಉಂಡು ಅಂಡಲ ಯಾನ್ ಸದ್ಯೋಗ ನೆಕ್ಸ್ಟ್ ಒಂಜಿ 5 ನಿಮಿಷಕ್ಕೆ ಓಪನ್ ಮಲ್ಪುನೇಡು ದುಂಬು ಎನ್ನ ಕ್ವೆಶ್ಚನ್ ಎಂಕ ಕೇಂದ್ರ ಉಂಡು ಎನ್ನ ಸೀದಾ ಕ್ವೆಶ್ಚನ್ಗೆ ಬರ್ಪೇನ್ ನಿಕುಲು ಈ ಲಾಕ್ ಡೌನ್ ಟೈಮ್ ಉಡು ಸೀದಾ ಪೋದು ರಡ್ ತಿಂಗೊಲ್ದ ಬಿಲ್ ಈ ಮೀಟರ್ ರೀಡಿಂಗ್ ಮಲ್ತದೆ ಇಂಚ ಗಿಚ್ಚೊಂದು ಬೈದರ್ಗೆ ಜನಕುಲು ಕಂಡಪಟ್ಟೆ ಟೆನ್ಷನ್ ಉಳ್ಳೇರು ಕಂಪ್ಲೇಂಟ್ ಬರೋದುಂಡು ಒಲ್ತು ಕಟ್ಟುನೇ ಕಾಸಕುಲು ಒಲ್ತು ಕಟ್ಟುನು ಒಂಜಿ ಸೈಡ್ ಬೇಲೆ ಇಜ್ಜಿ ಅಲ್ಪ ನಾನೊಂದು ಸೈಡ್ ಸಂಬಳ ಇಜ್ಜಿ ನಿಗುಲು ಮೂಜಿ 3 ಟೈಮ್ ಮೋರು ಬಿಲ್ ಕಟ್ಟೊಂದುಲ್ಲಾರು ಕೊರೊಂದುಲ್ಲಾರು ನಾಚಿಗೆ ಮಾನ ಮರ್ಯಾದೆ ಬಂಡ ಇಜ್ಜ ನಿಗಲಿಗೆ ನೇ ಓಯ್ ಇರ ಆಂಕರ್ ಅಂದು ಎಂಕಲ ಪುಸ್ತಕದ ಬಗ್ಗೆ ಆತ ಪುಸ್ತಕ ಅಂತ ಮಾತಾಡು ಗೊತ್ತಾಗುತ್ತೆ ಸರ್ ಯಾನ್ ಜನ ಪಂಡ್ಬೇಕಲ್ಲ ಈ ಆಂಕರ್ ಅನ್ನ ಕ್ಯಾಮ್ರಾ ಆಫ್ ಮಾಡಿ ಅಂತ ಹೇಳಿದಲ್ಲ ಗೊತ್ತಾಗುದಿಲ್ಲ ನಿಮಗೆ ಒಟ್ಟು ನಮ್ಮ ಪುಸ್ತಕದ ಬಗ್ಗೆ ಮಾತಾಡೋದಲ್ಲ ವಿಷಯ ಗೊತ್ತಿರಬೇಕು ಹಾಗಾದ್ರೆ ಮಾತ್ರ ಮಾತಾಡಬೇಕು ಅಣ್ಣ ಇರ ಪುದರ್ ಉಪ್ಪಡ ಅವತ್ತು ನಾನು 2 ಒಂಜಿ ಕ್ವಶನ್ ಕೇಳುವೆ ಲಾಕ್ ಡೌನ್ ದ ಟೈಮ್ ನಿಕ್ಲ ಇಲ್ಲ ಒಂಜಿ ಏಚ್ ಉಳ್ಳರ್ ಪಳ್ಳಿ ಹಲೋ ಮಿಸ್ಟರ್ ಕರೆಂಟ್ ಇಜ್ಜಿ ಕರೆಂಟ್ ಇಜ್ಜತ್ತೆ ಸಾರಿ ಕಾರಜ್ಜಿ ಇರು ಯಾನ್ ಕೇಂದಿನ ಒಂಜಿ ಸವಾಲಕ್ಕೆ ಉತ್ತರ ಕೊರ್ಲಿ ರಡ್ಡು ತಿಂಗೊಲ್ದ ಬಿಲ್ ರೀಡಿಂಗ್ ಮಲ್ಪಂದೆ ನಿಕುಲ್ ಎಂಚ ಬಿಲ್ ಕೊರ್ನಿ ಜನಕುಲಿಗೆ ಪಾಪದಕಲಿ ಎಂಚ ಕೊರ್ನಿ ಬಂದ ಎಂಕ ಲಾಕ್ಡೌನ್ ದ ಟೈಮ್ ಅಂತ ಹೇಳಿ ಪಂಡ್ಕೊನಿ ಅಂದ್ ಸರ್ ಲಾಕ್ಡೌನ್ ಅಂದ್ ಓಕೆ ಆಯ್ತಾ ನಾನು ಆನ್ಸರ್ ಮಾಡ್ತೇನೆ ಪನ್ಲೆ ಐದು ಬಗ್ಗೆ ಇರು ಕ್ವಶನ್ ಕೇಂದ್ರ ಕ್ವಶನ್ ತಪ್ಪು ನಾನು ಈ 2 ಸಾರಿಗೆ ನೋಡ ಯಾನ್ ಕೇಂದಿನ ಕ್ವಶನ್ ರಾಂಗ್ ಅಂಡ ಕ್ವಶನ್ ನಂಬರ್ 2 ಕೇಳುವೆ ಓಕೆ ಯಾನ್ ಇರಡೆ ಕೇನು ಫಸ್ಟ್ ಟೈಮ್ ಕೇನು ಇರ್ಲ ಇಲ್ಲ ಟೋಟಲ್ 8 ಜನ ಉಳ್ಳಾರು ಎಂಕಲ್ನ ಇಲ್ಲಡು ಒಟ್ಟುಕು ಏನನ್ ಪತ್ತದ 5 ಜನ ಉಳ್ಳೇರು 5 ಜನ 5 ಜನ ಆತೆ ಲಾಕ್ ಡೌನ್ ದ ಟೈಮ್ ಈ ರೋಡ್ ಬಂದಿತ್ತಾರೆ ಯಾನ್ ಎನ್ನ ಟಿವಿ ಸ್ಟುಡಿಯೋ ಬರಂದಿತ್ತೆ ಈ ಸ್ಟುಡಿಯೋ ಬರಂತಾರೆ ಅಂದ್ ಸರ್ ఒక 4 ಜನ ಇಲ್ಲ ಇತ್ತೇರು ಇಲ್ಲಲೇ ಇತ್ತಾರೆ ಅಂದ್ ಇಲ್ಲಲು ಪುನಃ ನಿಕ್ಲ ಫ್ರಿಡ್ಜ್ ಆನ್ ಪೂಜೆ ಉಪ್ಪುಂಡು ನಿಕ್ಲ ಲೈಟ್ ಆನ್ ಪೂಜೆ ಉಪ್ಪುಂಡು ನಿಕ್ಲ ಫ್ಯಾನ್ ಆನ್ ಪೂಜೆ ಉಪ್ಪುಂಡು ಪೂರಾ ಆನ್ ಉಪ್ಪುಂಡು ಅವು ಇಜ್ಜಿಡಲ್ಲ ಉಪ್ಪುಂಡು ನೀರ್ ಬೇಡ ನಿಕ್ಲ ಪೂರಾ ಆನ್ ಉಪ್ಪುಂಡು ಒಂದು ಪೂರಾ ಆನ್ ಇದ್ದದೆ ನಮ್ಮ ಆಫೀಸು ಬೋನಕ ಪೂರಾ ಆಫ್ ಉಪ್ಪುಂಡು ಅಪ್ಪಗ ಬಿಲ್ ಕಮ್ಮಿ ಬರೋದಿತ್ತು ಇತ್ತ ಲಾಕ್ ಡೌನ್ ದ ಟೈಮ್ ಮಾತೆಲ್ಲ ನಿಕ್ಲ ಇಲ್ಲಲೇ ಕುಳಿತಾರೆ ನಿಕ್ಲ ಬಿಲ್ ಜಾಸ್ತಿ ಬೈತನಿ ಐನು ಪುಸ್ತಕದ ಮಿತ್ತ ಪಾಡ್ನೊತ್ತೆ ಗೊತ್ತಾಡುತ್ತೆ ನಿಕ್ಲ ಒಂತ ಜಾಲ್ದ ಬತ್ತು ಕುಳ್ಳೇರು ಬೆಟ್ಟಿಯ ಕರೆಂಟ್ ಜನ ಮೂಜಿದ್ದೇನೆ ಸರ್ ಇಲ್ಲ ಬುಡದಿಗೆ ಗ್ರೈಂಡರ್ ಕರೆಂಟ್ ಬೋರ್ಡ್ ವೆಹಿಕಲ್ ಫ್ರಿಡ್ಜ್ ಕರೆಂಟ್ ವೆಹಿಕಲ್ ಕರೆಂಟ್ ಅಲ್ಲಿ ಬೊಟ್ಟು ನೆಜ್ಜಾಲ ಸರ್ ಅಂಚ ಸಮಸ್ಯೆಯನ್ನ ಇರ್ನಾನೆ ಸರ್ ಇರ್ನ ಒಂಜಿ ಪರಿದಿಗೆ ಬರ್ಕೊಂಡು ಒಂದು ಪ್ರಶ್ನೆ ಓಲಗೆ ಓಲಣ್ಣ ನಾವು ಸರ್ ವಾಮಂಜೂರುಡು ಓ ಸಮ ನಾಗೇಶ ಕಾಂಡೆ ಫಂಡೆ ಓಮಂಜೂರುಡು 4 ಕಂಬ ಜೈದನ್ ಅಂದ ಓಹೋ 4 ಕಂಬ ಜೈದನ್ ಅವು ಎದಾಗ ಸರಿ ಅಪ್ಪ ಸರ್
ಮೇರಾ ಸರ್ ಇರೇ ಇತ್ತ ಮಿಸ್ಟೇಕ್ ಎಂಗಿನ ಆತ ನೀರಿಗೆ ಇಲ್ಲ ಪ್ರಾಬ್ಲಮ್ ಎಂಕ್ ಬಂಡ ಸರ್ ಎಂಕ್ ಬಂಡ ಸರ್ ಇಲ್ಲದಲ್ಲ ಅಡಿಗೆ ಅಡಿಗಂಡ ಎಂಕ್ ಬಿದಾಯ ಬೇರೆ ಆಫೀಸ್ ಸರ್ ಗುಡ್ಡೇದಿ ಬಿದಾಯ ಹೋಗ್ಬಿಜಲ್ ಸರ್ ಆರ್ನ ಕೂಜಲ್ ಸರ್ತಾ ಅಂತ ಅಲ್ಲಿ ಬಿದಾಯ ಹೋಗ್ಬಿಜಲ್ ಕರೆಂಟ್ ಜದ ಸರ್ತಾ ಅಲ್ಲಿ ಬೇರೆ ಆಫೀಸಲ್ ಉಂತಲೆ ಒಂದೊಂದು ಕಂಬ ಸರ್ತಾಡು ಬೊಕ್ಕ ಇರ್ನ ಬಡಿತಿನ ಕುಜಲ್ ಸರ್ತಾ ಅಲ್ಪಗ ಅದೇ ಎಸೆಚಪ್ಪ ಏರ್ನ ಎಂಜಿನ ಅವು ಬೋಲರ್ಗೆ ಪೋತ್ರ ಮುಜ್ಜಿ ಲೈನ್ ಒಂದು ಗೊತ್ತಾ ಒಂದು ಇಜ್ಜಿ ಸರ್ ಒಳಾರ ಬತ್ತಿನ ಲೈನ್ ಗೊತ್ತಾಪಜ ಅಂದಂದ ಹೂ ವೈರ್ ಸರ್ ಅವು ಹೆಚ್ಚಿನ ಅಂಶ ಡೈರೆಕ್ಟ್ ನಂದಿಗುಟ್ಟಿಗೆ ಹೋಗ್ತದೆ ಒಂಜ ಪುರಸಭೆಗೆ ನೋಡು ಹತ್ತ ನನ್ನ ಗ್ರಾಮ ಪಂಚಾಯತ್ ಆಗ್ಲಿಗೆ ನೋಡು ಎಲ್ಲಿ ಎತ್ತಿನ ಮಕ್ಕಳ ಬಾಯಿಡ್ ಮಾತಕ್ಕೆ ಎಂದೆ ಒಂಜಿ ಸ್ಟ್ರೀಟ್ ಲೈಟ್ ಪೊತ್ತೊಂದಿತ್ತನ ಅಲೆ ಆಯ್ ಪುಸ್ಕಂದೆ ಸೈತಿ ಅಲೆ ಬೊತ್ತು ನೀ ಅಲೆ ಏರಿಜ್ಜಿ ಕೊಡ ಬೈಯಡ್ತರು ಆತನು ಇದು ಫುಲ್ಲಿ ಆಲಿ ನಲ್ಲ ತೆಕ್ಕಾದಿಜ್ಜೇರು ನೆಕ್ ಪುಸ್ಕಂ ದಕ್ಲತ್ತೆ ನೆತ್ತ ನಿಕ್ಲೆ ಎಂಚಿನ ಇತ್ತ ನಲ್ಲ ಕಂಪ್ಲೇಂಟ್ ಅಲ್ಪ ಮನ್ಪೋಡು ಎಂಗ್ಲ ಮಿತ್ತಾತೆ ಪಾಪದಾಯಕ ಬಿಲ್ಲು ಕೊರಲಿ ಎರೆಗ್ಲ ಕೊರಲಿ ನಮ್ಮ ಮಲ್ಲಾಯಕ ಬಿಲ್ಲು ಕೊರ್ಪುನ ಮಲ್ಲತ್ತೆ ಯಾನ್ ಈ ಸೀಟು ಕುಲ್ಲುನ ಮಲ್ಲ ಮೇರೆ ನೆಕ್ ಮಿತ್ತಿರ್ತು ಹೈ ಲೆವೆಲ್ ಇನ್ಫ್ಲುಯೆನ್ಸ್ ಉಂಡು ಆನ ಬಿಲ್ಲು ಪಂಡ ಅವು ಈರ್ನ ಡಿಸಿಷನ್ ಗಿತ್ತು ನತ್ತು ಮಿತ್ತಿಡ್ದು ಅಕೊಲ್ ಪಂಡೆ ಈರ್ಕೆ ನೋಡಪ್ಪ ಎಂಕ್ ಎನ್ನಮ್ಮೆ ಮಾತ್ರ ಒಪ್ಪುನತ್ತು ಎನ್ನ ಅಮ್ಮಗ ಅಮ್ಮೆ ಬಕ್ಕೂರಿ ಉಂಟು ಅಪಂಡ ಎನ್ನ ಒಂಜಿ ಸೀದ ಪ್ರಶ್ನೆ ಎಂಚಿನ ಪಂಡ ನಿಕುಲು ಮಲ್ಲ ಮಲ್ಲ ಕಂಪೆನಿದ ಮಲ್ಲ ಮಲ್ಲ ಶ್ರೀಮಂತರನ ಬಿಲ್ಲು ಮಾಪ್ ಮಲ್ಪುವರ್ ಎಂಕಲ್ ಅಂದ್ ನಮ್ಮ ಒಂದು ಪುಸ್ಕಂದ ಮಲ್ಪೇರು ಗುಡಲ ಒಳ್ಳೇರು ಅಕುಲ್ ಮಲ್ಪೇರು ಅಕಲ್ ಮಲ್ಲ ಮಲ್ಪೇರು ಇತ್ತೆ ಸೀದಾ ನಮ್ಮ ನ್ಯೂಸ್ ಬ್ರೇಕಿಂಗ್ ನ್ಯೂಸ್ ಬೇಡ ಬೇಡ ಅರವಿಂದ ಕಾರತ್ ಜಿ ನಮ್ಮ ಪುಸ್ಕಂದ ಚೇರ್ಮನ್ ಅದು ಕೊಡ್ಬೇಡಿ ಅದು ಬೇಡ ಅರವಿಂದ ಕಾರತ್ ಜಿ ಇಲ್ಲ ಇಲ್ಲ ಕಂಬ ಎಂಚಂಡಲ್ ಒಂಜಿ ಬಿಟ್ಟು ಮಲ್ಲ ಮಲ್ತಾರು ಅಂದಪ್ಪ ಓಕೆ ಈರ್ನ ಪ್ರಕಾರ ಈರವು ಪಂಪಲ್ ಜನಕುಲ್ಪುರ ತೂ ಓಡು ಬಣ್ಣದು ಇತ್ತೆ ಒಂಚೂರು ಆ ವಯರ್ ಅಂಡಲ ತಿರ್ತು ಮಲ್ಪೊಲೈತೆ ಸರ್ ಅವಲದಾಯಕ ಆತ್ಮಿತ್ತು ಪೋಯ್ನಿ ವಯರ್ ತಿರ್ತ್ ಮಲ್ತಿಪೆಟ್ಟಿಗೆ ಐಟು ಕುಂಟಾಜಿಡ್ವಿರತ್ತನ್ನ ಡೋಬಿದೆ ಕಾಪುನ್ ಯಾಪ್ ಹೋಲ್ ಕುಂಟಾಜಿಡ್ರತಿ ಕುಣ ಕಂಬ ತಿರ್ತು ಬಟ್ಟಿ ಕರೆಂಟ್ ಫೋನಾಗ ಫೋನ್ ಮಲ್ದಿರತ್ತೆ ಅಂದ್ ಸರ್ ಕರೆಂಟ್ ಬೈದಿನ ಬಣದು ಏರಾಂಡ ಒರಿ ಮಾಗೆ ಫೋನ್ ಮಲ್ತು ಪಣ್ತಿನ ಮುಂಜಾಗ್ರತಾ ಕ್ರಮ ಈ ತೆಡಿಲು ಮಿಂಚು ಬರ್ಸಪುರ ಬನ್ನಗ ಈ ಪುಸ್ಕಾಂದಕಲ್ ಈರ್ ಒಂಜಿ ಐತ ಒಂಜಿ ಚೀಫ್ ಆದ್ ಎಂಚಿನ ಪುರ ಒಂಜಿ ವ್ಯವಸ್ಥೆನ್ ಮಲ್ದರ್ ಸರ್ ಎಂಕಲ್ ಪ್ರತಿ ಒಂಜಿ ಪುಸ್ತಕಂದ ಎಂಕಲ್ ಏತ್ ವರ್ಕರ್ ಮಾತಾಡ್ಲೇರು ಮಾತಾಡಿ ಬಂತಾನು ಏತ್ ಪೊರ್ತುಕು ಬರ್ಸ ಬರ್ಪುಣ್ ಮಾತೆರ್ಲ ಕಂಬನ್ ಗಟ್ಟಿ ಬತ್ತ ನೋಡು ಏರ್ಲ ಬಿಡ್ರಿ ಒಂಜಿ ವಯರ್ ನವ್ಲವ್ಲು ಮಾತಾ ಮರ ಕೊಯ್ತು ಕಟ್ರ ಬಂತ ವೈಕ್ಲ ನಮ್ಮ ಕೀಸರ್ತಿದ ಟೆನ್ಷನ್ ಐತಿ ಪಂಡ ಬೂರಂದಿನಲ್ಕ ಪೂರ್ಣತೆ ನಮಕ್ ಪ್ರಾಬ್ಲಮ್ ಆಪುನಿ ಬೂರೇರ್ನೇಜ್ ಮಾತೆರ್ಲ ಕಂಬನ್ ಅರಾದ್ ಬತ್ತನು ಇತ ಬೂರನಿ ಮರ ಕಡ್ಪುನ ಪಂಡ್ ಜೇರ ಮರ ಕಡ್ಪೆರ ಬಲ್ಲಿಂದ ಅರಾದ್ ಬತ್ತು ಜೇರ ನಮ್ಮೆಟ್ಟ ಕಂಬನ್ ಅರಾದ್ ಬತ್ತು ಅಜ್ಜರ ಮತ್ತೆ ಸಿಸ್ಟಮ್ ಅಂತ ಐಟ್ ದಾಲ ಈ ಸರಿ ನಾ ನಿಕ್ಕಲ್ ದಾಲ ಟೆನ್ಷನ್ ಮಾಡ್ಬಚ್ಚಿ ಈ ಸರಿ ಮರ ಬೂರ್ನು ವೈರ್ ಬೂರ್ನು ದಾಲಜಿ ಒಂದು ಕಂಬ ಬೂರ್ನ ವೈರ್ ಬೂರ್ನ ನಮ್ಮ ಪುಸ್ಕಂ ದಕ್ಲಿ ವರ್ಕ್ ನಂಗೆ ವರ್ಕ್ ಏರೆಗೆ ತಿಕ್ಕ್ಯಾರ್ನೇಜ್ ನಿದ್ರೆ ಕಜ್ಜೇರ್ನ ಮಾತ್ರ ಬೇಲೆ ನಿದ್ರೆ ಕಜ್ಜೇರ್ದಾನ್ಲ ಕಂಬನ ಅರಾದ್ ಪತ್ತೊಂದು ಯಾನ ಆಫೀಸ್ ಹೋದು ಡ್ಯೂಟಿಗೆ ಜಾಯಿನ್ ಆಪೈತೆ ಅಪ್ಪಗ ಫೋನ್ ದೆಪ್ಪಣಗನಿ ಶಾಕಿ ನಿನ್ನ ಅಪ್ಪ ಸಾವ ಕೋಡ ಕರೆಂಟ್ ಫೋನ್ ಮಲ್ತೆ ದಂಡ ಇಜ್ಜ ಕಣ್ಣು ಮೀರಿನ ಕೋಡ ರಾತ್ರಿ ತಿಂಚಿ ಕರೆಂಟ್ ಇಜ್ಜ ಫಸ್ಟ್ ಶಾಕ್ ಆ ಶಾಕ್ ಡ್ಯಾನ್ ಬದುಕದದ್ದೇ ಅವೇ ಮಲ್ಲ ಶಾಕ್ ಅಂದ ಸರಿ ಮಸ್ತ್ ಪೊರ್ಲು ತೋಜೊಂದುಲ್ಲ ಬಾರಿ ಟಿಪ್ ಟಾಪ್ ಅದ್ ಕೋಟ್ ಮದ ಪಾಡೊಂದು ಏತು ಶೋಕ್ ತೋಜೋರ್ ಗೊತ್ತನೆ ಟಿವಿಡ್ ಈರ್ ಪಾತೆರ್ನಲ್ಲ ಒಂಜೊಂಜಿ ಆನ್ಸರ್ ಕೊರ್ಪಿನಲ್ಲ ಎಂಗ್ಲೆ ಕೇಂದ್ರ ಮುಲ್ಪ ಮಸ್ತ್ ಖುಷಿ ಆವೊಂದುಂಡು ಆ ಕೋಪ ಆ ತೆಲಿಕೆ ವಾ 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 ಆ ಇರ್ನ ಕೂಲಿ ತುಲಿ ಕೂಲಿ ಒಂಜಿ ರೈಸ್ ಉಂಡು ಟಿವಿಡ್ ತೂನಾಗ ಅಲ್ಲೇಜು ಬಿಡ್ಲೆ ಓಕ ಎಂಚಾರ್ಲಾರು ಯಾನ್ ಹುಷಾರಿಲ್ಲ ಏನ್ ಸೊಲ್ಲರು ಯಾನ್ ಹುಷಾರಿಲ್ಲಪ್ಪ ಎಂಚೂರು ಹುಷಾರಿದ್ದಾಣ ಇರೇನ್ ತೂದು ಅಂತ ಐತೆ ಹುಷಾರ ಒಂದ್ ಎಂಕ ಈ ರೇಪ ನಿಂಚಿನ ತೆಲ್ತೊಂದಿರ್ಪಡ್ ಸರ್ ಆ ಕೂಲಿದ ಗ್ಯಾಪ್ ತೋರೆ ಖುಷಿ ಆಪುನಿತ್ತೆ ನಿಕ್ ಲೆಕ್ಕಂತಿನಕ್ಲ ಕಾಲ್ ಬತ್ತಂಡೆ ಯಾನ್ಕ್ ಆಯ್ಸೆ ಹೆಚ್ಚುಂಡು ನಾಳೆ ಕಾಲ್ ಮನ್ಪೆ ಓಡ್ತೀನಿ ಶೋ ಇತ್ತಂಡ ಓಕೆ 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 ಇನ್ನು ಇರ್ನಾರ ಫೋನ್ ನಂಬರ್ ಹೆಂಗ್ ಕೊರ್ಪಾರೆ ಫೋನ್ ನಂಬರಾ ಇರ್ ತೆತ್ತೊಂದಿರತ್ತೆ ಫೋನ್ ನಂಬರ್ ಕಡೆ ಮೆಸೇಜ್ ಮಂತ್ ಪಂಡರ್ ಕಾಲ್ ಮಂತ್ಪಲ ಬಂದು ಯಾನ್ ಅಂದೀರೆ ನೋ ಯಾನ್ ಫೋನ್ ಇಜ್ಜಿ ಯಾನ್ ಫಂತಿಜಿ ಇರು ಒಂದು ವಾಲ್ಟರ್ ಸರ್ ಅತ್ತೆ ಏರೆ ವಾಲ್ಟರ್ ನಂದಳಿಕೆ ಎನ್ನ ಆಮೆ ಇಟ್ಕೊಳ್ತು ನಾಚನ ಫೋನ್ ಮಾಡ್ತೀನಿ ಆಸೆ ಬಿಟ್ಟು ಯಾನ್ ಮಾತ ಕಂಬೋಗು ತರೆ ಕೊಡ್ತೈತಿ ಇಲ್ಲ ಅಲ್ಲಿ ಹೊಡ್ತೀಯಪ್ಪ ಪುಷ್ಪ ಅಲೆಗೆಲ್ಲ ತರೆ ಕೊಡ್ತೀನಿ ಆನೆ Hey,
ಅಪರೂಪ ಸಂಡೆ ಮಾತ್ರ ಪುಸ್ಕಂಡು ಎಂಗ್ಲು ಈತ್ ವರ್ಷೋಡ್ ತಿಂಚು ಬೆನೊಂದುಲ್ಲ ಎನ್ನ ಒಟ್ಟುಗು ಬೆನ್ಪುನಕ್ಲು ಎತ್ತೋ ಸದಸ್ಯರು ಉಳ್ಳೇರು ವರ್ಕರ್ನಕ್ಲು ಆತ್ತು ಈತಂದತ್ತು ಎತ್ತೋ ಜನ ಬಾರಿ ಭಂಗ ಬತ್ತದು ಗಾಳಿ ಬರ್ಸ ಬರಡು ವಾ ದೊಂಬು ಪಡು ಕಂಬು ಮಿತರ್ನ ಕೆಲಸ ಆವಡು ವಯರ್ ಪಾಡ್ನ ಕೆಲಸ ಆಡು ಪೂರ ಬಂಗೋಡು ಕೆಲಸ ಮಲ್ಪೇರು ಆಂಡಲ ಇತ್ತೆ 2 ತಿಂಗಳು ಕರಿಂಡ ಲಾಕ್ಡೌನ್ ಲಾಕ್ಡೌನ್ ಆಂಡಗಲ ನಮ್ಮ ಕರೆಂಟ್ ದೇಯ್ದಿನೇಚಿ ಡಯಾಗನ್ಗೆ ಮಾತಿರ್ಲ ಇಲ್ಲಲು ಉಪ್ಪಾರು ನಿಕ್ಲೆ ತೊಂದರೆ ಕೊರ್ರೆ ಬಲ್ಲಿ ಒಂಜೆ ನೆಟ್ಟು ಎಂಕಲು ಕರೆಂಟ್ ಕೊಡ್ತಾ ಒಂಜಿ ಆಂಡ ವಿಷಯ ಇಂಚಿನ ಅಂದಕೇಂಡ ಎಂಕ್ಲೆಡ್ದು ಎತ್ತೋ ತಪ್ಪಾದ ಪೆರೆಯಾವು ಐನು ಪೂರ ಮಂಡೆಡ್ದೆ ತಕ್ಕದು ಪುಸ್ಕಂದ ಬಿಲ್ ಕಟ್ಟೆರೆ ಎತ್ತಿನ ಅಕ್ಲು ಖಂಡಿತವಾತ್ಲ ಕಟ್ಟೋಡು ದಯಗಂದಿಕೇಂಡ ಎಂಕಲ್ನ ವರ್ಕರ್ನಕ್ಲು ಪಾಪದಕ್ಲು ಎತ್ತೋ ಜನ ಉಳ್ಳೇರು ಅಕ್ಕಲ್ನೆಲ್ಲ ಜೀವನ ಪೋಡತ್ತೆ Be like Bola.